ಹಾಯ್ ಫ್ರೆಂಡ್ಸ್, ಗುಡ್ ಈವ್ನಿಂಗ್. ಬಯ್ಯಡ್ ವ್ಲಾಗ್ ಶುರು ಮಂತೊಂದುಲ್ಲೆ. ಒಂಜಿ ವ್ಲಾಗ್ ಅಪ್ಲೋಡ್ ಕೊರ್ತು ಇತ್ತೆ ಬಯ್ಯಡ್ ಕೂಡ ಒಂಜಿ ವ್ಲಾಗ್ ಶುರು ಮಂತೊಂದುಲ್ಲೆ. ಪೊಸತ್ತೊಂಜಿ ಆರೆಂಜ್ ಕಲರ್ದ ಝೀನಿ ಆತುಂಡು. ಅಂಚನೆ ಬೇತೆ ಬೇತೆ ಕಲರ್ದ ಮುಗ್ಗೆಲ ಆತುಂಡು. ಮೊಕುಲು ಬಚ್ಚಂಕಾಯಿ ಜ್ಯೂಸ್ ಮಂತೊಂದುಲ್ಲೆರ್. ಪೊಪ್ಪಲ ಜೋಕುಲ ಸೇರ್ದ್ ಒಂಜಿ ಅರ್ಧ ಬಚ್ಚಂಕಾಯಿ ಇತ್ತುಂಡು. ಆ ಬಚ್ಚಂಕಾಯಿನ್ ರೌಂಡ್ ಮಂತ್ ಕಟ್ ಮಂತುದು ಪೂರ ಪೆರೆಸ್ದ್ ದೆತ್ತುದು ಐಕೊಂಡದೆ ಎಡ್ಡೆ ಮುಂಚಿ ಏಲಕ್ಕಿ ಸಕ್ಕರೆ ಪಾಡ್ದು ಜ್ಯೂಸ್ ಮಂತೊಂದುಲ್ಲೆರ್. ಅಂಚನೆ ಲಿಂಬೆ ಪುಳಿಲ ಪಾಡುವೆರ್. ಲಿಂಬೆ ಪುಳಿ ಪಾಡೊಡು ಬಚ್ಚಂಕಾಯಿದ ಜ್ಯೂಸುಗು ಬಾರಿ ಟೇಸ್ಟ್ ಆಪುಂಡು. ಏಲಕ್ಕಿ ಎಡ್ಡೆ ಮುಂಚಿ ನೆನೆಪುಡು ಪಾಡೊಡು. ಅಂಚನೆ ಡಿಸೈನ್ ಕಟ್ ಮಂತೊಂದುಲ್ಲಲ್ ಮಗಲ್ ಸರ್ವ್ ಮನ್ಪರೆಗೆ ಇಟ್ಟು. ಎಂತ ಎಡಿಟಿಂಗ್ ಮನ್ಪುನಗ ಉಂದೆನ್ ತೂನಗ ಎಂಕ್ ಬಾಯಿಡ್ ನೀರು ಬರೊಂದುಂಡು. ಜ್ಯೂಸೇ ಪರ್ಕಂದ್ ಆಪುಂಡು. ಈ ಶೆಕೆಕ್ ವನಸ್ ಪೂರ ದಾಲ ಬೊಡ್ಚಿಂದ ಆಪುಂಡು. ಒಂಜಿ ಲಿಂಬೆ ಪುಳಿಲ ಪಾಡೊಂದುಲ್ಲ. ಈ ಲಿಂಬೆ ಪುಳಿ ಪುಂಟುದಿಪ್ಪೊದೆ ನೆಕ್ಕ್ ನಮ ಕಡೆಯಿನಂಚಿನ ಬಚ್ಚಂಕಾಯಿದ ಜ್ಯೂಸ್ ಮಿಕ್ಸ್ ಮಂತುದು ಸರ್ವ್ ಮನ್ಪುನು. ಬಚ್ಚಂಕಾಯಿದ ಜ್ಯೂಸ್ ರೆಡಿ ಆತುಂಡು. ಇತ್ತೆ ಕೊರ್ನ ಘಟ ಘಟ ಪರ್ಕ ಅಂದ್ ತೋಜುಂಡು ಈ ಶೆಕೆಕ್. ಟೇಸ್ಟಿ ಆದ್ ಬರ್ಪುಂಡು. ನಿಕುಲು ಟ್ರೈ ಮನ್ಪುಲೆ ಇಂಚ. ಖಾಲಿ ಬಚ್ಚಂಕಾಯಿಗ್ ಸಕ್ಕರೆ ಪಾಡ್ದತ್ತು ಈ ಟೈಪ್ ಟ್ರೈ ಮನ್ಪುಲೆ, ಸೂಪರ್ ಆಪುಂಡು ಪರಿಯರೆ. ಚರ್ಮುರಿಯಾ ತಶ್ಪ ಚಾರ್ಮುರಿ, ಬೆಚ್ಚ ಬೆಚ್ಚ ಚಾರ್ಮುರಿ. ಬೆಚ್ಚ ಚಾರ್ಮುರಿ. ಬೆಚ್ಚ ಬೆಚ್ಚ ಚಾರ್ಮುರಿ. ಎಂಕ್ಲೆ ಪೈನಾಪಲ್ ಅದ. ಕೋಲ್ಡ್ ಪೈನಾಪಲ್. ಮುಲ್ಪ ನೇಮ, ನೇಮಕ್ ಪೋದಿತ್ತೆರ್ ಮಾಮಿ, ಹಸ್ಬೆಂಡ್ ಬೊಕ್ಕ ವರ್ಷ ಪೋಯಿನಿ. ಪೈನಾಪಲ್ ಚರ್ಮುರಿ ಎಲ್ಲ ಪತಂಬ ಇತ್ತೆ. ನೇಮ ಶುರು ಆತನೆ. ಮನಸ್ಸಲ್ಲ. Hi friends, welcome back to my channel. ತುಲೆ ಕಾಂಡೆ ಕಾಂಡೆ ಏರ್ ಬತ್ತೀರಂದು ಗೋಂಕು ಬತ್ತೊಂಬಾರ ಒಂದಿರ್ಲೇರು. ಏತು ಗೋಂಕು ತಿಕ್ಕಂಡು? ಕೈಟ್ ಏತುಂಡಿತ್ತೆ? ಕೈಟ್ ಏತುಂಡು? ನೇರು ಮಲ್ಲ ಫ್ಯಾನ್ ಗೋಂಕುದ. ಗೋಂಕುದ ಟೇಸ್ಟ್ ತಿಕ್ಕುದುನ್ನರೆಗ್ ಅತೆಪ್ಪೋ ಅವಿತ ಗೋಂಕು ಏರೆಗ್ ಇಂದ ಕೈಟ್ ಇತ್ತಿನ ಗೋಂಕು ಏರೆಗ್ ಇರೆಗ್ ಬೋಡಿತ್ತುಂಡೆ. ಹಾಂ ಹಾಂ, ಇಂಚಿ ಬಲ್ಲೆ ದೊಂಬುಡ್ದು ಆಯ್ತು. ಇತ್ತೆ ಕೈಟ್ ಉಂಡತೆ, ಟೂ ಉಂಡತೆ. ಏರೆಗ್ ಮತ ಹಾಳಾತನ ಚೂರು. ದೊಡಮಗ್ ಕೊರ್ಪಾರ. ಹೆಂಗ್ ಬುಡ್ಚಿಯ? ಹೆಂಗ್ ಬುಡ್ಚಿ? ಬುಡ್ಚಿ ಬಂಗಾರ, ಬುಡ್ಚಿ. ದೂರ ಕೊನೊಪಾರ್ ಇಲ್ಲಡೆ ಆಲ್ಪ ದೀಲೆತ್ತೆ. ಬೊಕ್ಕ ಫೋನ್ ಕೊನೊಲೆ ಅವೇ ನೆನಪುಡು ಕೊನೊಲೆ. ಅಮ್ಮ ಗೊಂಜಿ ಕೊರ್ಲೆ. ಹಾಂ, ಬಲೆ ಉಲೇ ಬಲೆ. ಹಾಂ ಹಾಂ, ಏರ್ನ ವರ್ಷನೇ ಲಕ್ಕಿನಿ ಅಂದೆ. ನನ್ನ ಅವಳು ವರ್ಷ ನನ್ನ ಕಾಂಡದ ಬೇಲೆ ಬ್ಯಾಡ್ ವರ್ಷನ್ನತೆ. ಕೈ ದಕ್ಕಲೆ ಗೋಂಕು ಮುಟ್ಟುದು ಪೊಲೆ. ಇದು ನವೇ ವಾಸನೆ ಅರ್ಪು. ಇಜ್ಜಿ ತಾರೆ ಚನ್ನಿ ಮಂತಿ ನೀರ್ನ ಅಂಗಿ. ಬಾಯ್ ಬಾಯ್ ಬಾಯ್. ದೂರ ಹೋಪಿನಿ, ಪುರಾಲಕ್ಕೆ ಪೋಪಿನ, ದೂರ ಹೋಪಿನಿ. ಆಯ್ ಟಾಟಾ ಪೋಪಿನ್ಗೆ ಐಕ್ ವಿಡಿಯೋ ಅನ್ಪೊಡಿಗೆ. ಬಲೆ ಇಕ್ಕರತ್ ಪನ್. ದೂರ ಹೋಪಿನಿ ಅಂದ. ದೂರ ಏನಿಲ್ಲ ಅಡೆ. ಏನಿಲ್ಲ. ಹಾ, ಪನ್, ದೂರ ಹೋಪಿನಿ ಕೆದ್ದೆಲ್ಲಿಗೆ. ಟಾಟಾ ಗಾಯ್ಸ್. ನಾನೇ ಯಾನು ವ್ಲಾಗ್ ಒಂತೆ ದಿನ ಇಜ್ಜಿ ಗಾಯ್ಸ್. ಪನ್, ಒಂತೆ ದಿನ ಇಜ್ಜಿ. ನಾನು ಮಿಸ್ ಮನ್ಪೊಚ್ಚಿ, ಬೇಗ ಬರ್ಪೆ. ಎನ್ನೆಲ್ಲಡೆ ಬಿನ್ನೇರು ಬರೋದಿಲ್ಲೇರು. ನನ್ನ ದೊಡ್ಡಮ್ಮ ನಡೆ ಬರ್ಪುಜಿ. ಒಂತೆ ದಿನ ಬರ್ಪುಜಾತ? ದೊಡ್ಡಮ್ಮ ಬೊಡ್ಚಾತ? ಬೊಡ್ಚಾತ? ಹ್ಮ್, ಪೋ ಇತ್ತೆ. ಇತ್ತದ ಇನ್ನಿದಾಯ ಬೈದಿನ್. ಪೋ ಪೋ. ಈ ಚಪ್ಪಲ್ ಮಾಡು. ಅದಕ್ಕೆ ಕೋಪ ಬೈದ್ನ ಸರಿ ಇಟ್ಟುಲ್ಲೇರ. ಅದು ನಿಲ್ಕ ತೂಪೆ. ದೊಡ್ಡಮ್ಮ ಕೋಪ ಬೈದ್ನ ಅಂದ್. ಲೀಚ, ಓ ಲೀಚ, ಕಕ್ಲು ಕೂ. ದೊಡ್ಡಮ್ಮ ಬಡ್ಚಾತೆ ಈಗ, ಬಡ್ಚಾತೆ ದೊಡ್ಡಮ್ಮ ಇರೇ, ಬಡ್ಚಾತೆ ದೊಡ್ಡಮ್ಮ. ಯಾ ಮರಡ ಕೆದ್ದೆಲ್ಗ ಅಂಚ ಪೋಯ, ಅಂಚ ಪೋಯ. ಚಟಕ ಬಂಡಿ ಡಿಂಗಿಟಿಗೆ ಡಿಂಗಿಟಿಗೆ ಎಂದು ಪೋಯ, ಅಂಚ ಪೋಯ. I ವಿಡ್ಯಾನ್ಪ್ಲ ಪನ್ಪೆ ವಿಡ್ಯಾನ್ಲ ಉಗುರಗ್ಗ್ಯಾರುಂಡ ಅತ. ಹಾ, ಅಕುಲು ಮಾತ ನೆರ್ಪೇರು ನಿಕ್ ಉಗುರಗ್ಗಿನೆಕ್. ನೆರ್ಪೇರು, ಕಮೆಂಟ್ ನೆರ್ಪೇರು. ಲಿಶು ಉಗುರಗ್ಗಿ వచ్చి ಪನ್ಪೇರು. ಈ ಕೆದ್ದೆಲಿರ್ದು ಬನ್ನಗುಂಡತ ಅಕುಲು ಮಾತ ಬತ್ತದುಂಡತ. ನಮ್ಮ ಒಂದುಂಡದ ಪೆಜಕಾಯಿ ಬೊಕ್ಕ ಕುಕ್ಕು ಮಾತ ಕೊಯ್ದು ಕೊನುಪೇರು ಕೊನಾಡತ. ಈಜತ ಈ ಕೆದ್ದೆಲು ಪೋದಿಪ್ಪು ಅತ್ತ ಬೊಚ್ಚಿ ಅಕುಲು ಕೊನಾಡ್, ಅಕುಲು ಕೊನಾಡವ. ಹಾಂ, ಧ್ರುವಣ್ಣೆ ಕೊಯ್ದು ಕೊರ್ಪೆಗೆ ಪೂರ ಕೊನಾಡ್ ಮಾತೆಲ್ಲ ಬತ್ತದ. ಈಜತ ಈಜತ ಮುಲ್ಪ ಕೊರಿಯಾರೆ ಪೋಪಿನತೆ ಗೆದ್ದೆಲ್ಗ. ಹಾಂ, ಅವು ಇರ ಐಟ್ ಉಂಡತ ಅಯ್ಯನಂಕುಲೆಲ್ಲ ಕೊಯ್ಪಿನ್ ದಾದ ಅನ್ಪುವ. ಆ ಎಂಕುಲು ಉಪ್ಪು ಪಾಡ್ ತಿನ್ಪ ಬೊರ್ಚಿ. ಆ ಕೊರ್ಪುಚಿ ನಿಕ್ ದೊಡ್ಡಮ್ಮ ಬೊರ್ಚತ. ಅಂದ್ ದೊಡ್ಡಮ್ಮ ಕೊರ್ಪುಚಿ ನಿಕ್ ಒಂಜಿ ಪೆಜಕಾಯಿಲ ಕೊರ್ಪುಚಿ ನಿಕ್. ಎಂಜ ಪೆಜಕಾಯಿ ಬೋಡ ದೊಡ್ಡಮ್ಮ ಬೋಡ? ಆ ನಿಕ್ ಜಿಂಜ ಕೊರ್ಪಾವ, ದೆತ್ತಿಪ್ಪಾವ ನಿಕ್ ಬತ್ಕೋನಾವ. Love you. ಮಧ್ಯಾಹ್ನ ತೆತ್ತಿದ ಕಜಿಪ್ ಅನ್ಪಾರೆ. ಮುರಣಿದ ಕೋರಿದ ಮಸಾಲ ಉಣ್ಣದೆ ಅವಂತೆ ಉಂಡು. ಆ ಮಸಾಲ ಪಾಡ್ದು ಮನ್ಪೆ. ರಡ್ಡ್ ಬೊಳ್ಳುಳ್ಳಿ, ನೀರುಳ್ಳಿ, ಬೇವುರೆ ಫ್ರೈ ಮಂತೊಂದುಲ್ಲೆ. ಅಂಚನೆ ಮಿಕ್ಸಿಗೆ ಪುಳಿಲ ಚೂರು ಮಂಜಲ್ದ ಪೊಡಿಲ ಪಾಡ್ದೆ. ತೆಕ್ಕೆ ಚಿಕನ್ ಮಸಾಲನ್ ಪಾಡುವೆ. ಜೋಕುಲು ತೆತ್ತಿಗನರೆ ಪೋತಿರು ಬತ್ತೀರು. ದಾದ ಮಾತ ಕಂತಾರೆ. ಹಾ, ಇದು ಜ್ಯೂಸಿಗೆ ಪೋತಿಲ್ಲ ತೇ ತೆತ್ತಿಗೆ ಏತಿಗೆ ದೊಡ್ಡಮ್ಮಗುಂಡೆ ಜ್ಯೂಸು. ದೊಡ್ಡಮ್ಮಗ ಜ್ಯೂಸ್ ಉಂಡೆ ಪಾಪ. ದೊಡ್ಡಮ್ಮಗುಂಡೆಯಾ ಜ್ಯೂಸು? ಇದೇ ಮೈಯೇರ್ ಪಾಡ್ದಿನಿ. ತಿಂಬೆ ಅಲ್ಪ ಗಾಡಿ ಬಂದ ಮಾತಾಡಿದಲ್ಲ ಇಂಚ ತಿಳಿಪಿ. ಅಂದ ಓಪನ್ ಮಂತ್ಲೇ ಪನಡು. ಎಂಕು ಚೂರು ಲೀಚು ದೊಡ್ಡಮ್ಮಗ. ದೊಡ್ಡಮ್ಮ ಕೊರವ, ದೊಡ್ಡಮ್ಮ ಕೊರವ ಕೆಂಡ. ಕೊರ್ಪಾತ. ದೊಡ್ಡಮ್ಮ ಕೊರು. ಎಂಗು ಎಂಗು ಲಿಚ್ಚು ನಾವು ಎಂಗು ಲಿಚ್ಚು ಕೊರಿ ಎಂದ ಲಿಚ್ಚು ಕೊರಿ. Thank you lychee. Lychee ಖಾಲಿಯಾ? ಎಡ್ಡೆತ್ತುಂಡ ಎಡ್ಡೆತ್ತುಂಡ ಜ್ಯೂಸು? ಅವನಿಗೆ ಮೈಯೇ ಪಾಡ್ನಿ ಐತ ಪಾರಜ್ಜ ದೆಕ್ಕದ ಮೋನೆ ತುಕ. ಇಪ್ಪಾಡ್ ಬೊಕ್ಕ ಮೀನಾಗ ಪೋಪುಂಡು ದಾಲ ಅಂದಿಚ್ಚಿ ಅತ್ತ. ಮೀ ಬೊಕ್ಕ ಮೀನಾ ಪೋಪು ಕೆದ್ದೆಲ್ಲ ಪೋರೆಂಡ ಅತ್ತ ನಿಕ್. ಹಾ, ಪೋಲೆ. ಪೋಪನ ಮುನ್ಗುಲ್ವನ. ಆ ಕತ್ತಲೆ ಪೋಲೆ. ಪೋಪುನ ಅಟ್ಟದ ಮುರುಲನ. ಪೋಲೆ ಪೋಲೆ, ಹೆಂಗೆ ಅಜ್ಜಿ ಮನ್ಪರೆಂಡು. ಓಕೆ ಬಾಯ್ ಪೋಯ್. ನೀರುಳ್ಳಿ ಫ್ರೈ ಮಂತ ದಿನಕ್ಕೆ ಚಿಕನ್ ಮಸಾಲ. ಚಿಕನ್ ಮಸಾಲ ಅವೇ ಮುರಳಿ ಟೈಸನ್ಗೆ ಮ ಪೊಡಿ ಮಂತ ದೀದಿತ್ತೈತೆ ಜಾತ್ರೆದಾನೆ. ಅವು ಒಂಜಿ 4 ಸ್ಪೂನ್ ಪಾಡ್ಗ. ತೆತ್ತಿದ ಏಪಲ ಖಾರ ಖಾರ ಆವಡು. ನೆಟ್ ಪೆಪ್ಪರ್ ಪೂರ ಉಂಡು, ಅಂಚಾದ್ ಖಾರ ಖಾರ ಆಪುಂಡು. ನೆಕ್ಕೊಂಚೂರು ತಾರಾಯಿ ಪಾಡ್ದು ಕಡೆಕ. ತಾರಾಯಿ ಒಂಜಿ ರಡ್ಡ್ ಪೆರದನದಾತ್ ಪಾಡುವೆ. ಮಸಾಲ ರೆಡಿ ಆಂಡ್. ಯಾನ್ ಒಗ್ಗರಣೆ ದಿತ್ತೆ. ದಾಸೆಮಿ ಪಾಡುವೆ. ದಾಸೆಮಿ ಪಾಡಿ ಬೊಕ್ಕ ನೀರುಳ್ಳಿ ಬೇವುರೆ ಪಾಡೊಲಿ. ಅಂಡ ಎನ್ನ ಜೋಕ್ಲೆ ಬೊಡ್ಚಿಗೆ ನೀರುಳ್ಳಿ ತಿಕ್ಕುನ ಬೊಡ್ಚಿಗೆ ಮಸಾಲಡ್. ಅದಕ್ಕೋಸ್ಕರ ಡೈರೆಕ್ಟ್ ಮಸಾಲನೆ ಪಾಡುವೆ. ನೀರುಳ್ಳಿ ನೆಕ್ಕೆ ಪಾಡ್ದೆ ಕಡೆಯರ್ನೆ, ಒಗ್ಗರಣೆಗೆ ಪಾಡೊಂದಿಚ್ಚಿ. ಹದ ಏತ್ ಬುಡುತುದು ನೀರು ಪಾಡ್ದು ಉಪ್ಪು ಪಾಡ್ದು ಕೊದ್ದಿಯರೆ ದಿಯೆ. ಜಾಸ್ತಿ ತೆಲ್ಪುಲ ಬುಡ್ತಿ. ತೆತ್ತಿ ಪುಡತ ಬಣ್ಣ ಜಾಸ್ತಿ ತೆಲ್ಪಂಡ ಎಡ್ಡೆ ಆಪುಜಿ. ಈ ತಿಪ್ಪಡು ಅವು ಕೊದಿದು ಪುರಾನ ಬೊಕ್ಕ ಡ್ರೈ ಆಪುಂಡು. ನೆಕ್ ಒಗ್ಗರಣೆಗೆ ನೀರುಳ್ಳಿ ಬೊಕ್ಕ ಟೊಮೆಟೊ ಪೂರ ಪಾಡೊಲಿ. ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪೂರ ಪಾಡ್ನ ಬೊಕ್ಕಲ ಒಂಥರ ಎಕ್ಸ್ಟ್ರಾ ಟೇಸ್ಟ್ ಇಪ್ಪುಂಡು. ಯಾನ್ ಸಿಂಪಲ್ ಆದ್ ಮಂತೊಂದುಲ್ಲೆ. ಮಸಾಲ ಮಸಾಲ ಶೆಕೆ ಗೆಡ್ಡೆಲ ಆಪುಜಿ, ಬಾಜಲ್ ಬಾಜಲೇ ಆಪುಂಡು. ಅದಕ್ಕೋಸ್ಕರ ಈ ಸರ್ತಿ ಸಿಂಪಲ್ ಆದ್ ಒಂಜಿ ಮಂತೊಂದುಲ್ಲೆ. ತೆತ್ತಿನ ದೆಕ್ಕರೆ ನೆಕ್ಕೆ ನೀರು ಬಿಡ್ತೀನಿ ನಾನು ಪ್ಲಾಸ್ಟಿಕ್ಗೆ. ಕೈಸೂರೆಂಗ್ ನೆರ್ಪುನ್ ಮೇರು. ದೆಕ್ಕ್ಯಾರಗೆ ತೆತ್ತಿ ಬೊಕ ತೆತ್ತಿ ದೆಕ್ಕಂದೆ ಆಲಣ್ಣ ಅಂಚನೆ ಪಾಡ್ದು. ಎಂಚಿನೆ? ವರ್ಷ ಕೊಟ್ಟೊಚ್ಚಿ ಕೈಟ್ ಅಲ್ಲ ಕುಡೊಂಜಿ ಬರ್ತದೆ. ಬಲ ವರ್ಷ ಮಿಸ್ ಮಾಡ್ಕೊಂಡು. ತೆತ್ತಿ ಪಾಡಿ ಬೊಕ್ಕ ಒಂಜಿ 5 ನಿಮಿಷ ಸ್ಲೋ ದಿಯೋಡು ಗ್ಯಾಸ್, ತೆತ್ತಿ ಬೇಯೋಡು. ಐದು ಬೊಕ್ಕ ಇಂಚ ಮಗ್ತ್ ಪಾಡೋಡು. ಟರ್ನ್ ಮಂತದ ಟರ್ನ್ ಮಂತ್ ಪಾಡ್ದು ಒಂಜಿ ನಿಮಿಷ ಕೊದ್ದಿಂಡ ಯಾವುಂಡು ಬೇಯ್ತು ದಿಪ್ಪುಂಡು. ಗ್ಯಾಸ್ ಸ್ಲೋ ದೀದ್ ಬುಡ್ನೋಡು. ತೆತ್ತಿ ಇಡೀ ಇಡೀ ಎಪ್ಪುಂಡು, ದಾಲ ಪೊಡಿ ಆಪುಜಿ. ಹೆಚ್ಚುಗೆ ತೆತ್ತಿ ಇಜ್ಜಾಬ ಬೋಡೆ ಆಮುನ್ ಪಾಡೆ. ಚೂರು ನಾಲಿ ದೆಕ್ಕಾಯನ ಬೆಗಾರ್ದು ಪೋತೆ. ತೆತ್ತಿ ಗಸಿ ರೆಡಿ ಆಂಡ್. ನನ್ನ ಮಧ್ಯಾಹ್ನದ ಮನಸ್ಸು ಇನ್ನೊಂಥರ ಮೋಡ ಮುಗಲ್ ತಡೆಯೊಂದಿಜ್ಜಿ. ಶೆಕೆ ಉನಿಯರೆಲ್ಲ ಮನಸ್ಸಿಜ್ಜಿ. ಮುಕುಲ ಲಡಾಯಿ, ವರ್ಷುನಲ್ಲ ಲಿಶುನಲ್ಲ ಲಡಾಯಿ ಆದ್. ಈ ಜನ ಕಾರ್ಟೂನ್ ದೀದ್ ಕುಲ್ದುಂಡು. ಫ್ಯಾನ್ ಹೈ ಸ್ಪೀಡ್ ಆಂಡಲ ನಾಟುಚಿ. ಫ್ಯಾನ್ ಕುಲ್ಲೆ ಅಂತೆ ಬೆಗಾಡ್ದಾರತೆ. ಅವೇ ಒಂತೆ ಬರ್ತದ ಉಂಕ ನುಪ್ಪು ತೋಡು ಚಿನ್ನು. ಮಧ್ಯಾಹ್ನ 1 ಗಂಟೆ ಒಂದು ಬತ್ತನ. ದೊಂಬು ಮಸ್ತ್ ಇಪ್ಪುಂಡು ಈ ಟೈಮ್. ನಾನು ಒಂಥರ ಮೋಡ, ಈ ಮೋಡಗ ಒಂಥರ ಉರಿ ಉರಿ ಶೆಕೆ. ಕೂಲ್ ಬಾಯ್ ಆಯ್ಕೆ ಶೆಕೆ ಆಪುಂಡ್ಗೆ. ಟೀ ಶರ್ಟ್ ದೆತ್ತಿನೆಕ್ ಪನ್ಪುಂಡು. ಇತ್ತೆ ಕೂಲ್ ಆಪುಂಡು ಎಂಕ್. ಎಂಚ ಆಪುಂಡು? ಎಂಚ ಆಪುಂಡು ಇಶು? ಕೂಲ್ ಆಪುಂಡೆ. ಬೊಕ್ಕ ಪಾಡ್ಲೆವೇ. ತಕ ವರ್ಷನ ನನಕ್ಕ ವಿಶುನು ನಿಕ್ಕ ಪಾಡ್ದೆ. ಮೊಕ್ಲೆ ರಡ್ಡ್ ಜನ ಕೋಪ. ಅಂಚ ಒರಿ ಈ ಮೆಟ್ಟು, ಒರಿ ಆ ಮೆಟ್ಟು ಕುಲ್ದಿ. ಅಂಚ ಮೆಗ್ಗ್ಯಾಗ ಸಮಾಧಾನ ಇಜ್ಜಿ. ಅಣ್ಣೆ ಅಂಚು ಕುಲ್ದಿನ. ಮೆಗ್ಗ್ಯಾನಲ್ಲ ಬಾತದನ್ ಮೋನೆ. ಟಿವಿ ಜೋರು ದೀತೆರ್. ಅಂಚ ಯಾನ್ ವಾಯ್ಸ್ ಕೊರೊಂದುಲ್ಲೆ ಮುಲ್ಪ. ಗಂಟೆ ಪೂರ ಮಣ್ಣು ಪತ್ತುದುಂಡು. ಐಕ್ ನಮ್ಮಡ ಪೈಂಟ್ ಇತ್ತನತೆ, ಪೈಂಟ್ ಕೊರ್ಪಿನಿ. ಇಂದಿತ್ತೆ ಕೊರ್ನಿ ಬ್ಲೂ ಕಲರ್. ಒಂಜೊಂಜೆಕ್ ಬ್ಲೂ, ಬೊಕ್ಕೊಂಜೆಕ್ ರೆಡ್ ಕೊರ್ಕ ಪಂದ್. ರೆಡ್ ಕಲರ್ ಅಲ್ಲ. ಶೋಕುಂಡು. ಒಂಜಿ ಅಟ್ರಾಕ್ಟಿವ್ ಲುಕ್ ಕೊರ್ಪುಂಡು ನಮ್ಮ ಬಾಲ್ಕನಿಗ್ ಅತ. ಏರ್ ಬಾತನಲ್ಲ ಅವರ ಕಣ್ಣೈಕ್ ಪೋಪುಂಡತ. ಬೇಗ ಬೇಗ ಜತ್ತದು ತುಲೇನ ತುಲೆ ಏಸತ್ತುಲ್ಲೆ ಮೇನ ರಜೆಟ್ ಏಸತ್ತುಲ್ಲೆ ಏಸತ್ತುಲ್ಲೆ. ಒಂಜಿ 5 ನಿಮಿಷ, 5 ನಿಮಿಷ ಇಲ್ಲದುಲ್ಲ ಇಜ್ಜಿತ್ತೆ. ನೆಕ್ಕೊಂದು ರೆಡ್ ವರ್ಷ ಕೊರ್ನಿ ಅರ್ಧಂಬರ್ಧ ಅರ್ಧಂಬರ್ಧ ಕೊರಿಯೇ ಪೋಯಿ. ಕೊರಂದ ಸಂಬಂಧ ನಿಜ್ಜ. ಈಗ ಯಾನ್ ಕೊರ್ಪೆ, ಯಾನ್ ಕೊರ್ಪೆ. ಕೊರ್ನಗ ಎಕ್ಕಿಜ್ಜತ್ತ. ಲಂಚ ಕೊರುಡು ಅವೆಂಚಿನ ಎಂಚಿನ ವರ್ಷ ಸರಿ ಆತ್ ಜಾವು. ಕಪ್ಪೆ ಉಂಡಿಯಾ? ಇದಪ್ಪಡು ಕೊರ್ತುಜ ಕ್ಯಾಪ್ ಹೊಡಿತಿನ ಕೊರ್ನ. ಓಕೆ ಫ್ರೆಂಡ್ಸ್, ಇನ್ನಿತಿ ವ್ಲಾಗ್ ಇಡೆಗೆ ಎಂಡ್ ಮಂತೊಂದುಲ್ಲೆ. ನಾ ಎಲ್ಲದ ವ್ಲಾಗ್ ತಿಕ್ಕುಗ. ಕಪ್ಪೆ.